ಹಲೋ ಫ್ರೆಂಡ್ಸ್, ಇನಿ ಗೀತಾ ಕಿಚನ್ಡ್ ಬೊಲ್ಲುಲಿದ ಚಟ್ನಿ ಎಂಚ ಮನ್ಪುನು ತೂಕ. ಮೂಲೊಂಜಿ ರಡ್ಡ್ ಚಮಚ ದಾತ್ಯಾನ್ ಬ್ಯಾಡಿಗೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಅವು ಮಸ್ತ್ ಖಾರ ಐಕೋಸ್ಕರ ಒಂಜಿ ರಡ್ಡ್ ಚಮಚ ಪಾಡೊಂದುಲ್ಲೆ. ಐತೊಟ್ಟಿಗೆನೆ ಒಂಜಿ ಚಮಚದಾತ್ ಜೀರ್ದೇರಿ ಬೊಕ್ಕ ಚೋಲಿ ದೇದಿನ ಒಂಜಿ ಮುಷ್ಟಿದಾತ್ ಬೊಳ್ಳುಳ್ಳಿ ಉಂದೆನ್ ಪೂರ ಪಾಡ್ದ್ ನೀರು ಪಾಡಂದೇನೆ ಒರ ಮಿಕ್ಸಿ ಜಾರ್ಡ್ ಕಡೆವೊಡು. ಏರಂಡಲ ಗೀತಾ ಕಿಚನ್ ಚಾನೆಲ್ನ ಪೊಸತ್ ತೂಪುನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ನೆ, ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತರಡ ನಮ ಮಂತಿನ ವಿಡಿಯೋ ನಿಕ್ಲೆಗ್ ಬರ್ಪುಂಡು. ಇತ್ತೆ ಈತ್ ಕಡೆದಾಯಿ ಬೊಕ್ಕ ನೆಕ್ಕ್ ಒಂಚೂರು ಉಪ್ಪುದ ಕಲ್ಲುಲ ಪಾಡೊನೊಡು. ಉಪ್ಪುದ ಕಲ್ಲು ಪಾಡ್ದಾಯಿ ಬೊಕ್ಕ ಒರ ತಿರ್ಗಾದ್ ಉಂದೆನೊಂಜಿ ವಾಟೆಗ್ ದೆತ್ತಿ ಒಂದುಲ್ಲೆ. ಉಂದು ಸಾಮಾನ್ಯವಾದ್ ನಂಕ್ ಶೀತ ಜ್ವರ ಬತ್ತುಂಡ ಈ ಟೈಮುಡು ಉಂದು ಮಾತ್ರ ನಾಲಾಯಿಗ್ ಮಸ್ತ್ ರುಚಿ ಆದ್ಲ ಉಪ್ಪುಂಡು. ಆ ಟೈಮುಗು ಆತೆ ಮನ್ಪುನಾಂಡ ಈತೆ ಅವು ನೆರ್ದ್ ಎಚ್ಚದಾಲ ಪ್ರೊಸೀಜರ್ ಮನ್ಪುನ ಬೊಡ್ಚಿ. ಆಂಡ ಅಕಸ್ಮಾತ್ ಆದ್ ನಿಕ್ಲ್ ಒಂಜಿ ವಾರಾನ್ ಗಟ್ಲೆ ದೀಪರ್ಂದಾಂಡ ಐಕೊಂಜಿ ಒಗ್ಗರಣೆ ದೀವೊಡು. ಐಕೊಂಜಿ ಮೂಜಿ ನಾಲ್ ಚಮಚ ಎಣ್ಣೆ ಪಾಡೊಂದೆ. ಉಂದೆನ್ ಫ್ರಿಡ್ಜ್ಡ್ ಅತ್ತಂದೆನೆ ಪಿದಯ್ಡೆ ನಮ ವಾರಾನ್ ಗಟ್ಲೆ ದೀಂಡಲ ಆಲಾಪುಜಿ. ಐಕೋಸ್ಕರ ಒಂಚೂರು ಎಣ್ಣೆನ್ ಜಾಸ್ತಿನೇ ಪಾಡೊನೊಡು. ಐಕೊಂಜಿ ಅರ್ಧ ಚಮಚದಾತ್ ದಾಸಿಮೆ ಪಾಡೊಂದುಲ್ಲೆ. ಬೊಕ್ಕ ಉಂದು ಕಡ್ಲೆಲ ಕಡ್ಲೆ ಸಲಾಯಿಲ ಉರ್ದು ಸಲಾಯಿಲ ಬೋಂಡ ಪಾಡೊಲಿ, ಇಜಿಂಡ ಬೊಡ್ಚಿಡ ಬೊಡ್ಚಿ ಆನ್ ಪಾಡೊಂದುಲ್ಲೆ. ಐತೊಟ್ಟಿಗೆನೆ ಒಂಜಿ ರಡ್ಡ್ ಕಂಡೆದಾತ್ ಬೊಲ್ಲುಲಿನ್ ಚೋಲಿ ದೆತ್ತುದು ಗುದುದು ಪಾಡೊಂದುಲ್ಲೆ. ಎಚ್ಚ ನಿಕ್ಲು ಬೊಲ್ಲುಲಿ ಬೋಡಂಡ ಎಚ್ಚಲ ಪಾಡೊನೊಲಿ. ಐತೊಟ್ಟಿಗೆ ನೆಸಲ್ ತಪ್ಪು ಬೊಕ್ಕ ಒಂಚೂರು ಇಂಗುಲ್ನ ಪಾಡೊಂದುಲ್ಲೆ. ಉಂದು ಬೆಚ್ಚ ಬೆಚ್ಚ ಗಂಜಿದೊಟ್ಟಿಗೆ ಅತ್ತಂದ ಜೋಕ್ಲೆನ ಟಿಫಿನ್ ಬಾಕ್ಸ್ ಬೋಡಂಡ ಉಂದೇನು ಈ ಚಟ್ನಿನ್ ಮಂತ್ಂಡ ಒಂಚೂರು ದೀದ್ ಕೊರ್ಂಡ ಮಸ್ತ್ ರುಚಿ ಆಪುಂಡು ಫ್ರೆಂಡ್ಸ್. ನಿಕ್ಲು ಒಂದ್ಸತಿ ಟ್ರೈ ಮನ್ಪುಲೆ. ಇಂಚ ಬತ್ತಂದು ನಮಕ್ ಕಾಮೆಂಟ್ ಸೆಕ್ಷನ್ ತೆರಿಪಾಲೆ ಫ್ರೆಂಡ್ಸ್. ಇತ್ತೆ ಈ ಒಗ್ಗರಣೆ ರೆಡಿ ಆಯಿ ಬೊಕ್ಕ ಯಾನ್ ಈ ಕಡೆ ದೀತಿನಂಚಿನ ಬೊಳ್ಳುಳ್ಳಿದ ಪೇಸ್ಟ್ನ್ ಆ ಒಗ್ಗರಣೆಗೆ ಪಾಡೊಂದುಲ್ಲೆ. ಉಂದು ಐತ ಎಣ್ಣೆಡ್ ಸರಿಯಾದ್ ಮಿಕ್ಸ್ ಆವೊಡು. ಗ್ಯಾಸ್ನ್ ಒಂಚೂರು ಮೆಲ್ಲ ದೀದ್ ಉಂದೆನ್ ಶೋಕ್ ಮಂತ್ ಮಿಕ್ಸ್ ಮಂತೊನೊಡು. ಮಸ್ತ್ ಪೊರ್ತುದಾಲ ದೆತೊನುಜಿ, ಒಂಜಿ ರಡ್ಡ್ ನಿಮಿಷದಲೈ ಎಣ್ಣೆಲ ಅವು ಬೊಳ್ಳುಳ್ಳಿ ಪೇಸ್ಟ್ಲ ಶೋಕಾದ್ ಒಂಜೇ ಲೆಕ್ಕ ಆವೊಡು. ನಿಕುಲು ತೂವೊಂದುಲ್ಲರ್ ಬೊಳ್ಳುಳ್ಳಿ ಚಟ್ನಿ ಎಂಚ ರೆಡಿ ಆಂಡ್ ವೀಡಿಯೋಡು. ಈ ತಾಂಡ ಅವು ಎಚ್ಚ ಪೊರ್ತುದಾಲ ಅವೆನ್ ಕೊದ್ಯಾವೊಡು ಉಂದಾಲ ಇಜ್ಜಿ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಂತ್ ಶೇರ್ ಮನ್ಪುಲೆ, ಆಯಿನಾತ್ ನಮನ್ ಸಪೋರ್ಟ್ ಮನ್ಪುಲೆ. ಈ ವಿಡಿಯೋ ನಿಕ್ಲು ತೂಯಿನೆಕ್ಕೋಸ್ಕರ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು. ಇಂದು ಚೌಲಿ ಆಯಿ ಬೊಕ್ಕ ಒಂಜಿ ಗ್ಲಾಸ್ದ ಬಾಟ್ಲಿಡ್ ಪಾಡ್ದಿಯರ್ಡ ವಾರಾನ್ ಗಟ್ಲೆ ಆಂಡ ದಾಲ ಆಲಾಪುಜಿಂದು. ಬೋಡಂಡ ನಿಕ್ಲು ಒಂದ್ಸತಿ ಟ್ರೈ ಮನ್ಪುಲೆ.